ಏರುದು ಇರ್ನ ಕುಟುಂಬದ ಅಲ್ಲ. ಮತ್ತೆ ನಮಸ್ಕಾರ, ಕರಾವಳಿ ಕಿಚನ್ ಅಂಡ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಿರಲಿಲ್ಲ ಸ್ವಾಗತ. ಗಂಟೆ ಆಯ್ತಂಡು 10:15 ಒಂದು ಬತ್ತಂಡು 11 ಗಂಟೆಗೆ ಎಂಗ್ಲು ಪೋಪಿನಿ. ಆಯ್ಕೆ ಅತ್ತಿಗೆ ಏನು ವೆಯ್ಟ್ ಮಾಡ್ತಂದಿಲ್ಲ. ಅತ್ತಿಗೆ ಮಾನವ ಸರಪಳಿ ಉಂಡತಿ ಕೊಡೆ ಬಂದಿತ್ತೇನೆ. ಸೊ ಅಡೆ ಹೋಗ್ತೀರಿ ಇತ್ತೆ ಬಸ್ಸು ಕುಲ್ದಿರ್ಗೆ ಅತ್ತಿಗೆ ಬೆಳ್ಮಣ್ ಬತ್ತಿಗೆ ಫೋನ್ ಮಲ್ಪಾರೆ ಪಂಡೇರು ಹಸ್ಬೆಂಡ್ ಅಂಚದು ಫೋನ್ ಮಲ್ತಂಡ ಹಬ್ಬಿಲೆ ತೊಂಬರ್ಪೇರು. ಸೊ ಯಾನು ಮೀದು ಫ್ರೆಶ್ ಅಪ್ ಅದು ಬ್ಲೌಸ್ ಪೂರ ಪಾಡ್ದೇನೆ. ನಮ್ಮ ಮಗಲ್ನ ಮೀ ಪದ್ಕುಲ್ದೆ ಎಂಗ್ಲೆ ನೀರು ಅಡ್ರಡ್ ಬೈಕೆ ಪೋರೆಂಡು ಇಂಚಿನ ಮಲ್ಪುನೊಂದು ಗೊತ್ತಾವಂದಿಜ್ಜಿ. ಒಂಜಿ ಉತ್ತರ ಒಂಜಿ ದಕ್ಷಿಣ ಉಂಡು, ಒಂಜಿ ಸುರತ್ ಕಲ್ಲೆ ಹೆಜ ಮಾಡಿಡು, ಒಂಜಿ ಬಜ್ಪೇಡು. ಸೊ ಅಂಚಿಗೆ ಇಂಚಿಗೆ ಸಂಬಂಧನೇ ಇಜ್ಜಿ ಒಡೆ ಫಸ್ಟ್ ಪೋಪಿನಿಂದೆ ಗೊತ್ತಿಜ್ಜಿ. ಒಂಜಿ ಎನ್ನ ಫ್ರೆಂಡನ ಒಂಜಿ ಯಾರನ ಫ್ರೆಂಡನ. ಸೊ ರಡ್ಡೆಕ್ಲೆ ಎಟ್ಟೊಂಡು ಆವಡೆ ತುಕ ಈನ ಆಬುಡು ಬಂದು ಯಾನು ಕೇಬಿತ ಉಂದಿತ್ತೆ. ಯಾನು ಜುಮ್ಕಿಂಡು ಮಲ್ಲ ಇಂಕ ಪೂರ ಇಷ್ಟ ಇಜ್ಜಿ. ಸಿಂಪಲ್ ಅದು ಪೋವರನೇ ಇಷ್ಟ ಇಂಕ ಉಂದೀತೆ. ನಾ ಸೀರೆ ತುತ್ತೋಡು ಅತ್ತಿಗೆ ಬತ್ತಿ ಸುತ್ತಾವೇದು ಸೀರೆ. ಓಕೆ ಯಾನು ಪಿದರ್ದು ಪೂರ ಆದ ತಿಕ್ಕುವ 7 ಗಂಟೆ ಪಿದರ್ದು ಪೋಪಿನಿಂದ ಟೆನ್ಷನ್ ಆದ್ ಬೋತು. ಯಾನ್ ಆಪೆ ಮೇರು ಅರ ಇಸ್ತ್ರಿ ಬೇಡ ಸರ್ ಈಗ ಮಲ್ಲಿಗೆ ಉಂಡು ಹಬ್ಬಿ ಎಂಕ್ ಬಾವು ಫೋನ್ ಅಬ್ರ ಸರಿ ತಿಗೆ ಬತ್ತೀರ. ಸೊ ರವರಪ್ಪ ಸೀರೆ ತಿತ್ತು ತಿಕ್ಕುವೇನ ಲೇಟ್ ಆಂಡು 11 ಗಂಟೆ ಆಂಡು 11 ಗಂಟೆ ಎಂಗ್ಳು ಮುಲ್ಪರ್ದು ಪಿದಡ್ ಹೊಡಿತಾನೆ. ಬಟ್ 11 ಗಂಟೆ ಆಂಡು ಬಂದಾಗ ಪಿದಡ್ಗೆ ರವರಪ್ಪ. ಓಕೆ ಯಾನ್ ಪಿದಡಿಯೇ ಅತ್ತಿಗೆಲ್ಲ ಈ ಕಡೆ ಸೀರೆ ಸುತ್ತದೆ ಹೇರ್ ಲಾರೆ ಕಟ್ಟಿನಿ. ಸೊ ಎಂಚ ತೋಜು ಅಂದ ಕಮೆಂಟ್ ಮಬ್ಲೆ ಎಂಕ್ಲಿಗೆ ದೂರಣ್ಣ ಫೋನಾಗನೆ ಶುರುವಾಪಿನಿ ಜೋಕ್ಲೇಗೆ ಹುಷಾರಿಜ್ಜಾನೆ ತುಲೆ ಎಕಾಡ್ ಮುಟ್ಟ ಸಾರಿ ಇತ್ತಿ ಬೇ ಗಹನ ತುಲೆ ಕೂರುನು ಹೆಂಜಿನಣ್ಣಪ್ಪ ಬಂಜಿ ಬೇನೆ ಕಮ್ಮಿ ಆಯ್ತಾ ಫೋನಾಗ ಮುಂದೆ ಆಪಿನಿ ಎಂಕ್ಲಿಗೆ ಏಪಲಂಚಿನಿ ಏನ ಹೀರೋಲ್ಲ ರೆಡಿ ಆತೇರು ಹೀರೋ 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 ಝೀರೋ. ಓಕೆ ಪುಯ್ ಅವು ಶಾಕ್ಸ್ ಬರ್ಚಾ ಓಕೆ ಇನಿ ಬಾಡಿಗೆದ ಮಿತ್ತು ಬಾಡಿಗೆ ಫೋನು ಹಬ್ಬಿಗೆ ಬೆಚ್ಚಾವು. ಓಕೆ ಉಯ್ ಅತ್ತಿಗೆಲ್ಲ ರೆಡಿ ಇಲ್ಲ ಮುಲ್. ಹಲೋ ತುಲೆ ತುಲೆ ಇಂಚೇನೆ ತಮಾಷೆ ಅಲ್ಪನು ಏರುಂದು ಇರ್ನ ಕುಟುಂಬದ ಅಲ್ಲ. ಓಕೆ ಏತಂಡು ಗಂಟೆ ಅಪ್ಪುದಾದಂಡು ಮಗ ಒಂಜಿ ಬೋಡಕ ಉಂಡ ಪೂಕು ಕ್ಲಿಪ್ಪು ಬತ್ತೊಂದೆ ನನ್ನ ಪೂಗೆ ತಂದು ಅತ್ತಿಗೆ ನಿಲ್ಲಾಡಿ ಮುಟ್ಟ ಬುಡೋಡು ಅಪ್ಪು ಸರಿ ಉಂಟು. ಓಕೆ ಹೋಪಿನಿ ಥ್ಯಾಂಕ್ ಯು. ಓಕೆ ಯಾನು ದಾದ ಪುಡ ಹಾಕೊಂಡು ಈ ವ್ಲಾಗ್ ಶೇರ್ ಮಲ್ಪ ಮಲ್ಲಿಗೆ ಕಂಡ್ರೆ ಬೇರು ಹಾಂ ಅರ್ಧ ಚೆಂಡೆ ಕಂತೀನಾ ಒಂಜಿ ಚೆಂಡೆ ಅರ್ಧನಾ ಏತು ಕುರ್ಚಿ ನೀರು ಕೊಲ್ಲೆ ಅತ್ತಿಗೆ ಒಂದು ಮಲ್ಲಿಗೆ ಕೊರಿಯಾನ. ಓಕೆ ಯಾನೊಂದು ದಿ ಅರ್ಧ ಚೆಂಡು ಕಂತಿರ್ಗೆ ನೂತ ಇವಾಗ ಏತಿ ಅಟ್ಟಿಗೆ ಗೊತ್ತುಜ ಚೆಂಡಿಗೆ 370 ಮತ್ತೆ 370ಗೆ ಚೆಂಡಿಗೆ ಅರ್ಧ ಚೆಂಡಿಗೆ ಅದು ಕೊರಿಯರಿ. ಓಕೆ ಬಾಯ್ ಹಾಂ ಬಾಯ್ ಬಾಯ್ ಹಾಂ ಬರ್ಪೆ ಬಾಯ್ ಬಾಯ್. ರಿಕ್ಷಾಡ್ ಎಂಗ್ಲೆಗಿನಿ ರಡ್ ಫಂಕ್ಷನ್ ಅಟೆಂಡ್ ಮಾಡ್ತಾರೆ ಆಪುಜಿ ತೂಕ ಇಂಚಿನ ಆಪುಣ ಅಡೆ ಪೋದು ಸುಷ್ಮಿನ ಆಡೆ ಬೈಕಿಗೆ ಫಸ್ಟ್ ಪೋಡು ಏನ ಫ್ರೆಂಡ್ನ ಬೈಕೆದಾಡೆ ಮನೆ ಮೂಲೆ ಇತ್ತೆ 12 ಗಂಟೆ ಆಂಡೆ ನಾನು ಬಜ್ಪೇಡ್ದು ಹೆಜ್ಜೆ ಮಾಡಿ ಹೋದ್ರೆ ನಮಗೆ ಸಾಧ್ಯನೇ ಇದ್ದಿ ರಿಕ್ಷಾಡೆ ಬಾಲೆಗೆ ಬಂಜಿ ಬೇನೆ ಬನಂತೆ. ಸೊ ಗ್ಯಾಸ್ಟಿಕ್ ಆಮೇಲೆ ಬಂದು ಗುಂಡದೆತ್ತು ಕೊರಿಯಾ
ಫೈನಲಿ ಇಂಗ್ಳು ರೀಚ್ ಆಯ ಇಡೀಗ ಸೊ ಕುಯ್ತು ಕೌಲ ಏನು ಹಾಕೊಂಡು ಬಂದೆ ಬೈಕ್ ದಡ್ಡೆ ರೀಚ್ ಆಯ ಸ್ಟಾರ್ಟಿಂಗ್ ಜ್ಯೂಸ್ ಇತ್ತನ ಬಚಂಗಾಯ್ದ ಹನ್ನ ಬಂಜಿ ಮೇನೆ ಕಮ್ಮಿ ಆತಿಜಿ ತೂಡು ಇಂಜಿನ್ ಅಂದ ಉಲೈ ಪೋಯ್ ಫಸ್ಟ್ ನಮ್ಮ ಫಸ್ಟ್ ಫ್ರೆಂಡನ್ನು ಮೀಟ್ ಆಕ ಸುಷ್ಮಿನ್ ತೋದು ಮಸ್ತ್ ಖುಷಿಯಾಣ ಇಂಕ್ ಅಲ್ಲ ಮಸ್ತ್ ಖುಷಿಯಾಣಂದು ಎನ್ವೇನ ಸೊ ಇತ್ತೆ ಗಹನಗೆ ಮರ್ದಿಗೆ ಪೋರೆಂಡು ಬಂಜಿ ಮೇನೆ ಕಮ್ಮಿ ಇಚ್ಚಿ ಅಂಚತ್ತು ಮರ್ದಿಗೆ ತೊಂಬರ್ಕ ಖುಷಿ ಇಟ್ಟು ಬರ್ತಾ ಮರ್ದಿಗೆ ತೊಂದಿಲ್ಲ ಆಯ್ಕೆ ಮೋಷನ್ ಕಕ್ಕುನು ಬರ ಸೊ ಮುಲ್ಪ ಒಂಜಿ ಡಾಕ್ಟ್ರ್ ಇತ್ತೇರು ಸೊ ಡಾಕ್ಟ್ರ್ ನಡೆ ಬತ್ತ ಬಜ್ಪೇಡೆ ಸಡನ್ಲಿ ಪಂಡ ಕಾಂಡೆ ಖಾಲಿ ಚಿಪ್ಸ್ ತಿಂತೀನಿ ಕೇನು ಜೆ ಪನ್ನ ಇನ್ನು ಚೂರ್ಲ ಹೌದಾ ದಾಲ ಉಣ್ಬೆ ತಿನ್ಬೆ ಪಂಡಲ್ಲ ದಾಲ ಕೇನು ಜೆ ಖಾಲಿ ಚಿಪ್ಸ್ ಹಿಡ್ಗುಲ್ದೆ ಅಂಚೌದು ಫುಲ್ ಅಂಡೆ ಟ್ಯಾಬ್ಲೆಟ್ ಕೊರ್ರೆಂಡು ಬಾಯ್ಡೆ ಕುರ್ಲೆ ಬಾಯಿ ಪಾಡ್ಲೆ ಬಾಲೆ ಅವು ಅತ್ತತ್ತು ಅವು ದೆತ್ತದು ಎಲ್ಲಿ ಆಂಡತ್ತ ನಿಂಗಡೆ ಬಾಯ್ಡೆ ಮೇಲ್ದ ಪರ ಮೇಲ್ದ ಕಲರ್ ಜಾ ಅವು ಎಲ್ಲಿ ಆಡತ್ತ ಬಾಬಾ ಬುಲ್ಕ ನಿಂಗಲೆ ಎಲ್ಲಿಯಾ ಎಲ್ಲಿ ಅಂಡಲ್ಲ ಎಲ್ಲಿ ಅಪ್ಪ ನಿಲ್ಗಾರ ನಿಂಗದೆ ಐನಿತ ಕಲಡಿನ ಪರ ನಿಂಗ ಅಂತೆ ಅಣ್ಣ ನಾನು ಚೂರೆಂಡು ಓಕೆ ಗಹನ ಮರ್ದು ಕೊಡ್ತು ನಮ್ಮ ಬತ್ತ ಒಂಜಿ ಬಾಯ್ಕೆ ಎತ್ತಂಡು ಹಸ್ಬೆಂಡ್ನ ಫ್ರೆಂಡ್ ನಾಡಿಗೆ ಪೋರೆ ಆಯ್ಚಿ ಮೇನ್ ತೂನಾಗ ಉಲ್ಲ ಬುಡ್ಚಿಂದ ಆತನ ಎಂಗ್ಲಿ ಆತ ಟೆನ್ಷನ್ ಅದು ಗೊತ್ತನು ಸೊ ಎಂಕ್ ಸಬ್ಸ್ಕ್ರೈಬರ್ ಒಂಜಿ ತಿಕ್ಕಿರ್ತೀರು ಖುಷಿ ಅಂಡಾಡ ಪಾತೇರ್ದು ಆರ್ನ ಪುದರಿಂಜಂದು ಹೆಂಗೆ ನಿಜವಾದ ಹೆಂಗೆ ಏನ್ರೆ ಮರ್ತುಕೊಂಡು ಸೊ ಥ್ಯಾಂಕ್ ಯು ಸೋ ಮಚ್ ಆರ್ ಅದು ಎಂಡ ಬತ್ತ ಪಾತೇರ್ನಕ್ಕೆ ಖುಷಿ ಅಂಡ್ ಮಸ್ತ್ ಹೆಂಗೆ ಓಕೆ ನನ್ನ ಪೋಯಿ ವಿಶ್ ಮಲ್ಪೋಗ ಸುಷ್ಮಿನ ಹಸ್ಬೆಂಡ್ ಪೂರ ಎನ್ನ ವ್ಲಾಗ್ಸ್ ತೂಪೇರೆಂಕ್ ಮಸ್ತ್ ಸಪೋರ್ಟ್ ಮಲ್ಪೇರು ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲೆಗ್ ಎನ್ನ ಫ್ರೆಂಡ್ ಅವರ ವ್ಲಾಗ್ಸ್ ತೂಯಿಜೇರ್ನಲ್ಲ ಅಲ್ಲ ಹಸ್ಬೆಂಡ್ ತೂಪೇರಿ ಮಸ್ತ್ ಖುಷಿ ಆಪುಂಡು ಮಾತ ಜನ ಇಂಚನೆ ಸಪೋರ್ಟ್ ಮಲ್ತೇರಣ ಹೆಂಗೆ ಕೊಂಚ ಬ್ಲಾಗ್ಸ್ ಮಲ್ಪರೆ ಒಂಜಿ ಇಂಟ್ರೆಸ್ಟ್ ಎಲ್ಲ ಬರ್ಪುಂಡು ಓಕೆ ಫೈನಲಿ ನಮ್ಮ ಪೋಯ ವಿಶ್ ಮಲ್ಪರೆ ನಿಜವಾದ ಹೆಂಗಲೆ ತೂನಾಗ ಮಸ್ತ್ ಖುಷಿ ಆಂಡ್ ಇಂಚೆನೆ ನನ್ನಲ್ಲ ಎಡ್ಡೆ ರೀತಿಯಡು ಬೆತ್ತದ ಬರ್ಡಂದ ನಮ್ಮ ಮಾತ ಸಬ್ಸ್ಕ್ರೈಬರ್ನ ಬರವಾದಲ್ಲಿ ಏನು ವಿಶ್ ಮಲ್ತೊಂದುಲ್ಲೆ ನಿಕ್ಲ ಮಾತ ಆಶೀರ್ವಾದ ಎನ್ನ ಫ್ರೆಂಡ್ನ ಮಿತಿ ಪಡ ಪಂದ್ಯನ ಕೇನ್ವೆ ಓಕೆ ವಿಶ್ ಪುರ ಮಲ್ತಾದ ಒಣಸಗ್ ಬತ್ತ ಒಣಸಗ್ಲ ಮಸ್ತ್ ವೆರೈಟಿ ಮಲ್ತಿತ್ತೇರು ಸೇಮಿಗೆ ಮಟನ್ ಗಸಿ ಇತ್ತಂಡು ಕಬಾಬು ಕೋರಿ ಸುಕ್ಕ ಅವಕ್ಕ ಗೀ ರೈಸ್ ಎಗ್ ಬೊಕ್ಕ ಉಪ್ಪು ಸಾರು ಪಾಯಸ ಬರೋಯ್ತಂದು ಗಹನಗೆ ಗಂಜಿ ಕೊರ್ರೆ ಬಂದಿತ್ತೇರು ಬಟ್ ಆಯ್ಗೆ ಸೇಮೆ ಬೋಡಿಗೆ ಸೊ ಅಂಚದು ಆಯ್ಗೆ ಸೇಮೆ ಪಾಡ್ದು ಕೊರಿಯ ಒಂಜಿ ರಡ್ಡೆ ಸೇಮೆ ಪಾಡ್ದು ಕೊರಿಯ ಒಡಸ್ ಮಸ್ತ್ ಟೇಸ್ಟ್ ಇತ್ತಂಡು ಬಟ್ ಮೇನ ಟೆನ್ಷನ್ ಮೇಗ ಬಂಜಿ ಮೇನಡಿ ಎಂಕ್ಲೆಗ್ ದಾದ ತಿಂದ ದಾದ ಕುಡಿಯಾದ ಎಂಕ್ಲೆ ನಿಜವಾದ ಗೊತ್ತಿಚ್ಚಿ ಬಟ್ ಫುಲ್ ಟೆನ್ಷನ್ ಅದು ಗೊತ್ತು ಎಂಕ್ಲೆಗ್ ಆಯ್ನ ತೂನಗನೆ ಫೈನಲಿ ಫ್ರೆಂಡಿಗೆ ಬಾಯ್ ಬಾಯ್ ಮನ್ಪುನ ಟೈಮ್ ಫಂಕ್ಷನ್ ಪೂರ ಮುಗೇನು ಬತ್ತ ಎನ್ನ ಮಗೆ ಪಾಪ ಬೇಗ ಬತ್ತು ರಿಕ್ಷಾಡ್ಗೊಲ್ದೆ ಅಪ್ಪು ಆಯ್ತು ಬಂಜಿ ಮನೆಗೆ ಐದೇ ಹತ್ತಿಜಿ ಡಾಕ್ಟ್ರ್ ಬಂಡೇರು ದಾಲ ಕೊರೊಡ್ಚಿ ಒಂದು ಗಂಜಿ ತೆಲಿ ಕೊರ್ಲೇನು ಮುಲ್ಪ ಗಂಜಿ ತೆಲಿ ಒಲ್ತು ನಾಡು ಸೊ ನಾನು ಇಲ್ಲಡೆ ಹೋದ್ ಗಂಜಿ ತೆಲಿ ಮಲ್ಪೋಡು ಸಮಾಣೆ ಮಗ ಸಮಾಣೆ ಪೊಯ್ ತೂಕ ಬೇಗ ಬೇಗ ಪೊಯ್ದು ಅದೇ ಇರ್ದೂರ ಒಣಸ್ ಮಾತ್ರ ಮಸ್ತಲ್ಲ ಆಗಿತ್ತಂಡು ಮೇನ ನೆಟ್ ಒಣಸ್ ಮಲ್ಪೆರ್ಲ ಆಯ್ಜಿ ಚುಚೂರೆ ರೈಸ್ ಪೂರ ಉಂಡಿ ಚೆಂಗು ಜ್ವರ ಪುರದ ಆಲೇಜಿ ಉಂದಿತ್ತೆ ಬಂಜಿ ಮೇನೆ ಪುರ
ಬಂಜಿ ಬೆನೆ ಪೂರ ಕಮ್ಮಿ ಆಂಡ್ ಒಂದು ಸಾರಿ ಕಕ್ಕುನ ಕಮ್ಮಿ ಆಂಡ್ ಮತ್ತೆ ಬಂಜಿ ಬೆನೆಗೆ ಚೂಚೂರು ಬಂಜಿ ಬೆನೆ ಮಾಡ್ತೀರಿ ಅಪ್ಪ ಒಂದು ಮಾಡ್ತು ಬರೋ ಮಗ ಕಸಿ ಇದೇ ಇಂಚಿನ ಇದು ಕಕ್ಕೇರೈತೆ ಕೂಡ ಇನ್ನೇನಿನ ಮಗ ಸೀತಾ ಸೀತಾ ಓಕೆ ಹುನಿ ಮರ್ತುಕೊರ್ರೆ ನಾನು ಇಲ್ಲಾಗ ನಾನು ಪೂತಿಕ್ಕ ಇಲ್ಲಾಗ ಬತ್ತ ಏನು ಹಬ್ಬಿ ಬೂಯ್ರು ಬಾಯ್ ಬಾಯ್ ಓಕೆ ನಮಗ ಸರಿ ಆಯ್ನಾ ಬೇ ಪೂರ ಕಮ್ಮಿ ಆಂಡ ತುಕಂಚಿ ತುಲ ಕಮ್ಮಿ ಆಂಡ ಪೂರ ಎಂಗ್ಲೇ ನಾಡು ಸರಿಟು ಒನಸ್ ಮಲ್ ಬರ್ಲ ಬುಡ್ಜಾತ ಮಾರಾಯ ಹಾಂ ಉಂಟು ತುಗ ಇಲ್ಲೋಕ್ಕೆಲ್ಲ ಕಾಕಜಿ ಬೈದನ ಎನ್ನಲ್ಲಿ ಎಂಗ್ಲು ರೀಚ್ ಆಯ್ತಾ ಅದೇ ಮಗ ಒಂದು ಮುಲು ಮಿತ್ತದ ಇಲ್ಲೋಕ್ಕೆಲ್ಲ ಕಾಕಜಿ ಎಲ್ಲ ಇಲ್ಲೋಕ್ಕೆಲ್ಲ ಯಾನೇನ್ಯ ದಾನಪ್ಪ ಕಾಕಜಿ ಕೊಡ್ತಿದ್ದೀರಿ ಇದು ಮುಟ್ಟ ಇಲ್ಲಿತ್ತದು ದಾನೆ ಎಂಗ್ಲೆ ಕಾಕಜಿ ಕೊಡ್ತಿದ್ದೀರಿ ಅಂದೇನ್ಯಾ ಇನ್ನು ಎಂಗ್ಲು ಇಜ್ಜಾಡತ್ತೆ ಸೊದೀದ್ ಬೋತೀರಿ ಕಾಕಜಿ ಓಕೆ ಗಾನ ಇನ್ಫೆಕ್ಷನ್ ಪೂರ ಕಮ್ಮಿ ಆಡತ್ತೆ ಮಗ ಆಯ್ಗ ಬಣ ಕಾಂಡೆ ಉಂಡತ್ತೆ ಫುಲ್ಲಾಯ್ ಹಿಡೀ ಚಿಪ್ಸೆ ತಿಂದು ಬೋತೀನಿ ಯಾರಿಂಚ ಕುಲ್ಲೆ ಮುಟ್ಟು ಬಾಕಿಲ್ಡು ಫುಲ್ಲು ದಾಲ ಒಂದು ಕುಲ್ಲೆ ಮಗ ರೊಟ್ಟಿ ತಿನ್ನು ಪಂಡಲ ಕೇಂಡಿಜೆ ಒಂಜಿ ಬಕೆಟ್ ಚಿಪ್ಸನ್ನು ಖಾಲಿ ಮಲ್ದೆ ಅಂಚಾದಾಗ ಫುಲ್ ಇನ್ಫೆಕ್ಷನ್ ತಿಂದು ಜೋಡು ಅಂಚ ಡಾಕ್ಟ್ರ್ ಎಂಗುಲು ಎಂಗ್ಲಿಗೆ ಒಣಸಗೆ ಬಾಯಿ ದೀನ ಬಂಜಿಗ್ಲ ಜೈಜ್ಜಿ ಆತ ಮಂಡೆ ಹೆಚ್ಚ ಅಂತು ನಾನು ತೂನಾಗ ಯಾಲ ಒಣಸ್ದೆ ತೊಂಜಿ ಹಸ್ಬೆಂಡ್ಲ ಒಣಸ್ದೆ ತೊಂದಿಜೇರು ಆಯ ಉಂತಿನೇ ಇಜ್ಜಿ ಅಂಜ ಐತೆ ಇಲ್ಲ ಗ್ರೀಜಯ ತುಲೆ ಬ್ಲೌಸ್ ತುಲೆ ಹಂಗೆ ಕಡೆ ಪಾತ್ರ ಇಜ್ಜಿ ಬ್ಲೌಸ್ ತುಲೆ ಒಂಚೂರು ಮಿತ್ತು ಬೈದನು ಏತ್ ಲಾಯ್ಕ್ ಫಿಟ್ಟಿಂಗ್ ಕರೆಕ್ಟ್ ಆತನ ಬೊಕ್ಕ ಸೀರೆ ಲಂಚೇನೆ ಒಂದು ಒಂಜಿ ಅರ್ಧರ ಒಂದು ಒಂಜಿ 2 ಸಲ ತುತ್ತುಲಿ ಬೊಕ್ಕ ತುತ್ತೆರ ಒಂದು ಸೀರೆ ಆಜಿನ ₹100 ಬೊಕ್ಕ ಏತ್ ಲಾಯ್ಕದ ಸೀರೆ ಬರ್ಕೊಳತೆ ಆಡಲ್ಲ ಲುಕ್ ತುತ್ತುನಾಗ ಲುಕ್ ತೋಜುಂಡು ಅಂಚ ಓಕೆ ಆಜಿನ ₹100 ಆವಲಿಂದ ಬನೋಲಿ ಓಕೆ ಅಪ್ಪೋ ಬಯ್ಯಾಗ ಇತ್ತೆ ನುಪ್ಪು ಮಲ್ಪೋಡು ಯಾನೇನ್ಯೆ ರೊಟ್ಟಿ ಕಂತೇರ್ನ ಕೋರ್ದ ಸಾರು ಉಂಡತೆ ಕಬಾಬ್ ಉಂಡತೆ ಐನೆ ಸರ್ಪುನು ಎನ್ಯೇನು ಮತ್ತೆ ಗಂಜಿ ಮಲ್ಪೋಡ ಈಗ ಗಂಜಿ ಕೊರೋಡಿಗೆ ಹಂಗೆ ಕೋರಿ ಸಾರು ತಿನ್ಪೋಯಿ ನಾನು ಕೋರಿ ಸಾರು ಅಂಚ ನಾನು ಒಂತೆ ಎನ್ನ ಏಸ ಬರೋದು ಎತ್ತು ಜೆಪ್ಪು ನಾನು ಅಂತೆ ಚೂರು ಜೆಪ್ಪು ಕೊಡ್ಬೇಕ ಬೈಯಾಗ ರಾಜಂಟೆ ಮೀಟಿಂಗ್ ಬರೋಣ ಓಕೆ ಫಂಕ್ಷನ್ ಪೂರ ಎಡ್ಡೆಡಾಂಡ್ ಖುಷಿ ಅಂಡ್ ಪೋಯಿನಿಕ್ ಬೊಕ್ಕೊಂಜಿ ಎಂಗ್ಲಿ ಫಂಕ್ಷನ್ ಪೋಯರ್ನೇ ಆಯ್ಜಿ ಪಂಡ ಮೇನ್ ಅವಸ್ಥೆ ಮೇನ್ ದೂದ್ ಎಂಗ್ಲಿ ದಾಲ ಬೊಡ್ಚಿಂದ ಆತನ ಸೊ ಅಲ್ಪನೆ ಉಂತುನ ಬೊಡ್ಚಿಂದ ಆದಿತ್ತನ ಬೊಕ್ಕ ಪಾಪ ಅಲೆಗ್ ಏನ ಫ್ರೆಂಡ್ ಬೇಜಾರಪ್ಪು ಬಂದು ಅಂತ ಕೊಡ್ತು ಉಂತಿದ್ದು ಒಣಸ್ ಮಲ್ತದೆ ಬರ್ತೀನಿ ಓಕೆ ಬರ್ಸಲ ಬರೋದು ಮುಲ್ಪ ಯಾನ್ ನನ್ನ ಬೊಕ್ಕ ದಿಕ್ಕು ಅಲ್ಲಿ ಮೀಟಿಂಗ್ ಪಿದಡಿ ಅಂತಾರೆ ಪೂರ ಕಟ್ಟಿ ಇಜ್ಜಿ ಉಂದೆ ಉಂಡು ತಾರೆ ಪಂಡ ಉಂದೆ ಹೆಂಗೆ ಕಟ್ರು ಬರ್ಬುಜಿ ಅಂಚಾದ ಯಾನ್ ಗಿಚ್ಚ ಆಯ್ಜಿ ಉಪ್ಪಡು ಬೊಕ್ಕ ಊಟ ಬಂದು ಅಕ್ಕ ದೋಜುನ ಅಂದು ಫುಲ್ ಲಕಿಲಾಕ ದೋಜುನು ಓಕೆ ಯಾನೇನಿ ಫಸ್ಟ್ ಟೈಮ್ ಕುಕ್ಕರ್ಡ್ ನುಪ್ಪು ಮಲ್ತೀನಿ ಅದು ಬಂಡ ಮಧ್ಯಾಹ್ನ ಬಾಲೆ ಉಂತಿ ಜತೆ ಸೊ ಅಂಚದು ನುಪ್ಪು ಒಯ್ಯರೆ ಮಸ್ತ್ ಪುಡ್ತದ ಹಾಕೊಂಡು ಸೊ ಅಂಚದು ಯಾನು ಕುಕ್ಕರ್ಡ್ ನುಪ್ಪು ಮಲ್ತೀನಿ ಸೊ ಕುಕ್ಕರ್ಡ್ ನುಪ್ಪು ಮಲ್ತದು ಗಹನ ಒಣಸ್ ಕೊಡ್ದಲ್ಲ ಬತ್ತಾನ ಬಾಯಿ ಕೊರ್ನಿ ಆಯ್ ಕೈಟ್ ಪೂರ ಖಾಲಿ ಮಲ್ಪುಜಿ ಸೊ ನಾನು ಬಾಯಿ ಕೊರ್ನಿ ಅಂಚದು ಪೂರ ಉಂಡೆ ಒಂಜಿ ಸಮಾಧಾನ ಆಂಡೆ ಇಂಕ್ ಇತ್ತೆ ಬಂಜಿ ಮೇನಬುರ ದಾಲೇಜಿ ಕಮ್ಮಿ ಆತನ ಅದೇ ಮಗ ಬಂಜಿ ಮರ ಕಮ್ಮಿ ಆಯ್ಜ ಬಂಜಿ ಮೇನಬುರ ಅವನು ಇದರಲ್ಲಿದ್ದಾನೆ ಕೋಪದಲ್ಲಿ ಉಗ್ರದಲ್ಲಿದ್ದಾನೆ ಅಂದರೆ ಅವನಿಗೆ ಈಗ ಅವನ ಅಜ್ಜಿ ಮನೆಗೆ ಬಿಡಬೇಕಂತೆ ಓಕೆ ಪೊಯ್ ವಾಕಿಂಗ್ ಪೊಯ್ ಗಾನಗು ವಾಕಿಂಗ್ ಪೋಪಿನ ಮಾಡ ಮಸ್ತ್ ಇಷ್ಟ ಬಯ್ಯ ಬಯ್ಯಕ್ಕೆ ಪನೋದಿಪ್ಪಿ ಒಂದು ಬಾಡ್ಮೆ ಮಲ್ಲೇ ಬಾಡ್ಮೆ ನರಕದಿ ಹಾಂ ಬಾಡಿಯಾ ನರಕದ ಜುಂಡಿಯ ಓಕೆ ಪೊಯ್ ಮೀಟಿಂಗಿಗೆ ಅನ್ ಬೊಕ್ಕ ತಿಕ್ವೇನ ನೆಟ್ಟ ಮೀಟಿಂಗ್ ಇತ್ತಂದ್ರೆ ಮೀಟಿಂಗ್ ಅಲ್ತದ ಬರ್ತದ ಮೀಟಿಂಗ್ ಮಂಡಳಿಗಳ ಮಂಡಳಿದ ಲೆಕ್ಕದ ಗುರುದುರ್ಗ ಮಿತ್ರ ಮಂಡಳಿ ಮಹಿಳಾ ಮಂಡಳಿದ ಲೆಕ್ಕದ ಮೀಟಿಂಗ್ ಇತ್ತಂದ್ರೆ ಎಲ್ಲ ಒಂಜಿ ಪ್ರೋಗ್ರಾಮ್ ಅಲ್ಪನ ಬಗ್ಗೆ ಒಂಜಿ ಪಾತ್ರ ಇರ್ತಾನೆ ಸೊ ಅಂಚದು ಆಯ್ತ ಬಗ್ಗೆ ಮೀಟಿಂಗ್ ಅಂಚ ಅವು ಅದು ಇತ್ತು ಇಲ್ಲ ಬರ್ತಿನ ಹತ್ರ ಸೊ ಅಪ್ಪಡಿ ನೇರ ಹೋಗ್ತೀರಿ ನಾನು ಒಣಸ ಮಲ್ಪನು ಗಂಜಿ ಮಲ್ದೇನು ಫಸ್ಟ್ ಟೈಮ್ ಕುಕ್ಕಡ್ ಗಂಜಿ ಮಲ್ದಿ ಇಲ್ಲ ಕುಕ್ಕರ್ಡ್ ಫಸ್ಟ್ ಟೈಮ್ ಗಂಜಿ ಮಲ್ದೀನಿ ಅಂಚದ ಬೀಗ ಗೊತ್ತು ಜನ ಕುಕ್ಕರ್ಡ್ ಒಂದಿನ ಸೊ ಅಂಚದ ಇದು ತೂಪೇರು ದಾಗ್ಲಕ್ಕೆ ಹೆಚ್ಚಿ ಆಯ್ಕೆ ಅದು ಮಸ್ತ್ ನೀರು ದೀತೇನೆ ಅಂಚದ ಎಂಕೊಂಥರ ಲಾಯ್ಕ್ ನಮ್ಮ ಕರೆಕ್ಟ್ ಮಲ್ತಿಲ್ಲಾಗನೇ ಅನೇಕ್ ಅವಕ್ಕೆ ಬನ್ನಾಗ ರೊಟ್ಟಿಗೆ ಅಂತೇರು ದೇವಣ್ಣ ಕೂರಿ ಸಾರುಂಡು ಐಕ್ ಗಂಜಿ ಎಡ್ಡೆ ಪಿಚ್ಚಿ ಬಂಡೇರು ಯಾನ್ ಬಡ್ಚಿ ಬಂಡೆ ಸೊ ಹಬ್ಬಿ ಬತ್ತೊಂಬತ್ತೇರು
ರೊಟ್ಟಿ ಹಂಚತರ ರೊಟ್ಟಿ ಉಂಡು ಬಾಲೆಗ್ ಗಂಜಿ ಕೊರಡು ಗೊಜಪತ ಮತ್ತ ಓಕೆ ಕಬಾಬ್ ಬೌಲಿ ಉಂಡು ಫ್ರಿಡ್ಜ್ ಕಬಾಬ್ ಮಿನಿ ತೂಕ ಏಪ ಮಲ್ಪುಂಡು ಎಲ್ಲ ಮಿನಿ ಮಧ್ಯಾಹ್ನ ಮಿನಿ ಮಧ್ಯಾಹ್ನ ಇಲ್ಲೋ ಬಾರುಂಡು ಎಲ್ಲ ಇಲ್ಲೋ ಮಧ್ಯಾಹ್ನ ಅಡೆ ಬಾರುಂಡು ಉಪ್ಪಡು ತೂಕ ಐಕ್ ಟೈಮ್ ಬೈಚಿ ಐಕ್ ಟೈಮ್ ಬನ್ನ ಕಾಯ್ಪುನಿಂಗುನು ಓಕೆ ಇನ್ನಿತ ಬ್ಲಾಗ್ ನಾನು ಏನು ಮಾಡ್ತಂದುಲ್ಲೆ ಇನ್ನಿತ ಈ ಎಲ್ಲಿ ಬ್ಲಾಗ್ ಇಷ್ಟ ಒಂಜಿ ಲೈಕ್ ಕೊರ್ಲಿ ಶೇರ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ಬೊಕ್ಕ ಲಾಸ್ಟ್ಗೆ ಎಂಡ್ಗೆ ನನ್ನ ಫ್ರೆಂಡ್ನ ಲೈಕ್ ಫೋಟೋ ಕಟ್ಪುದಲ್ಲ ಯಾನ್ ಅವನಿಗೆ ಶೇರ್ ಮಾಡ್ಪ ಓಕೆ ಇನ್ನಿತ ಬ್ಲಾಗ್ ಇಷ್ಟ ಒಂಜಿ ಲೈಕ್ ಕೊರ್ಲಿ ಶೇರ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ನಮಸ್ತೆ.